DJ Kavita's World YouTube channel. Yana Kavita Madi. So, Inklini circus movie da premiere show by da. So, Kahale shooting it and Anchino log la malpaganand. So, Enkle Avanji shoot manpaka pira yet Makarupundu yet enjoy malpa. So, in the complete log nickel to so cinema in Chonda Avetala Bage Panpe. So, Vale movie to work. ಸಿನಿಮಾದ ನಾಯಕಿ ರಚನಾ ರೈ ದೈದಿದಾರ್ಲ ದುಂಬರಡು ರಚನೆ ವಾಲ್ಟರ್ ಸಾರುಲೇರು ವಾಲ್ಟರ್ ನಂದಲ್ ಚಂದ್ರ ಸುಲಾಲ್ ದೈದಿದಾರ್ಲ ಮಿತ್ತ ಚವಡಿ ಬೋರ್ಡು ರಚನೆ ರೂಪ ವರ್ಕಾಡಿ ಮೇರ್ಲ ದೈದಿದ ಮಿತ್ತ ಚವಡಿ ಬೋರ್ಡು ಅಂಚನೆ ಜಗನ್ನಾಥ್ ಶೆಟ್ಟಿ ಬಾಳ ದೈದಿದ ಜಗ್ಗನ್ನೆಲ್ಲ ನಮ್ಮೊಟ್ಟಿಗೆ ಪಿನ್ನರಾದ ಪೋಡು ದೈದಿದಾರ್ಲ ದುಂಬರಡು ಬರಲ್ಲ ಬೇರೆ ಎಂಗ್ಲ ಇಡೀ ಟೀಮ್ ಉಳ್ಳೇರು ಬಟ್ ಆಗ್ಲಿ ಬೇಲೆಡ್ ಉಳ್ಳೇರು ಬಟ್ ಆಗನ್ ಬೊಕ್ಕ ಎಂಡಿಗೆ ಲೆಪ್ಪೋನಮ್ಮ ಸೊ ಇದ್ದದೆ ಓಕೆ ನಮ್ಮ ಪ್ರೊಡ್ಯೂಸರ್ಸ್ ನಗ್ಲು ಅನಿಲ್ ಶೆಟ್ರ್ ಬೊಕ್ಕ ಸುಧಾಕರ್ ಅಣ್ಣೆ ఒక ಮಂಜುನಾಥ್ ಅತ್ತಾವರ್ ಸೊ ಅಕ್ಲಿತ್ತಿನ ಆಯ್ನಾಥ್ ಬೇಗ ಎದುರು ಬರೋದು ಅಂತ ಕೇಳೋಣ ನಾನು ಸೊ ಮಂಜುನಾಥ್ ಅತ್ತಾವರ್ ಓಲಿತ್ತಿನ ಬೇಗ ಎದುರು ಬರೋಡು ಅಂದಲ್ಲ ಪಾತಿರಡು ದಿಜ್ಜಿ ದಯವಂಡ ಆಲ್ರೆಡಿ ಅವು ಐತೆ ಮೀಡಿಯೋಡು ಹಾಟ್ ಟ್ರೆಂಡಿಂಗ್ ಉಂಟು ಸರ್ಕಸ್ ಪಂಪಿನ ವರ್ಡ್ ವಿಶೇಷವಾದ ಎಂಟೈರ್ ಗಲ್ಫ್ ಕಂಟ್ರಿಡ್ ಬಹುಶಃ ಪ್ರೀಮಿಯರ್ ಶೋ ಈತ್ ಹೌಸ್ಫುಲ್ ಆದ ಪೋತಿನ ಒಂದು ಚರಿತ್ರವನ್ನದು ಯಾನ್ ಪಂಪೆ ದಯಪಂಡ ಯಾನ್ ಗಲ್ಫುಡ್ ಇತ್ತಿನ ದುಬೈಡ್ ಅಬುದಾಬಿಡ್ ಶಾರ್ಜಾ ಒಮಾನ್ಡ್ ಕತಾರ್ಡ್ ಆಲ್ರೆಡಿ ಆಲ್ ಶೋಸ್ ಹೌಸ್ಫುಲ್ ಆತನು ಬಹುಶಃ ನನ್ನ ಕುವೈಟ್ಲ ನೋವು ಕಂಟ್ರಿ ಬಹ್ರೈನ್ಡ್ಲ ಆತನು ಕುವೈಟ್ ಒಂಜಿ ಬಾಕಿ ಉಂಡು ಅವಲ್ಲ ಬೇಗ ಪೋವಾಡು ಐದು ಮಿತ್ ಎಂಚಿನ ಬಂಡ ಕ್ಯಾನಡಾಡ್ ಅಂಚೆನೆ ಯುಕೆಡ್ ಆತನ ಆಸ್ಟ್ರೇಲಿಯಾಡ್ ಇನ್ನಿ ಯಾವೊಂದುಂಡು ರೂಪೇಶನ್ ವಿಶೇಷ ಎಂಚಿನ ಬಂಡ ಯಾನ್ ಖಾಲಿ ಸ್ಕ್ರೀನ್ ಉಡುಪುನು 2 ನಿಮಿಷ ಎಂಕ್ ಕ್ಯಾನಡಾ ಉಡ್ದು ಯುಕೆ ಹಿಡ್ದು ಬೊಕ್ಕ ಪೂರ ಗಲ್ಫ್ ಉಡ್ ತೂತಿನ ದೋಸ್ತಿಲು ಪೂರ ಸ್ಕ್ರೀನ್ ಶಾಟ್ ಕಡಬಿಡ್ತೇವೆ ಐಟೆಂಗ್ ಗೊತ್ತಾಂಡು ಎನ್ನ ಇರ್ ಕಟ್ಟು ಮಲ್ದು ಜರ್ವಾಣ ಸೊ ಒಂಜಿ ಈ ಪಾತ್ರ ಯಾನ್ ಐತೆ ಪಾನೋಡ್ ದಯಪಂಡ ಕರೀನಾ ಕೆಲವು ಸಮಯ ದಿಂಚಿ ನಮ್ಮ ತುಳು ಚಿತ್ರ ಪ್ರೇಮಿಲೇಕ್ ಒಂತೆ ನಿರಾಸೆ ಆದಿತ್ತು ದಯಪಂಡ ಮಲ್ಲ ಹಿಟ್ ಫಿಲ್ಮ್ ತುಳುಟ್ಟು ಬೈದಿಜಿ ಕೆಲವು ಪ್ರೊಡ್ಯೂಸರ್ ಡೈರೆಕ್ಟರ್ ಬಂದಿರು ನಮಕ್ ತುಳು ಬೊಡ್ಚಿ ಬಣ್ಣದು ಅಂಡ್ ಸರ್ಕಸ್ ಅಂಚಿನ ನಿರಾಸೆ ಆತಿನ ಕಲೆಗೆ ಒಂಜಿ ಆಶಾವಾದ ಆತುಂಡು ಆಪುಂಡು ಆವಡ್ ಬಣ್ಣದು ಯಾನ್ ಬೈಕೊನ್ವೆ ಆಲ್ ದ ಬೆಸ್ಟ್ ಒಂಜಿ ಸ್ಪೆಷಲ್ ಮಾತ ಜನ ಜೋರುಡು ತಾಟಿ ಕೊಟ್ಟು ರೂಪೇಶ್ ಶೆಟ್ಟರ್ನ ಟೀಮು ಸಿನಿಮಾ ತೂ ಎರವೈದಿನಿ ಇತ್ತು ಜನ ತೂದಾಣ್ ಬೇತೆ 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 ಕಂಟ್ರಿಡ್ ಓಲ್ ಮಾತ ನಂಗೆ ದುಬೈಡ್ ಮಾತ್ರ ಲಾಸ್ಟ್ ಮಿನಿಟ್ ಬಿಟ್ಟ ನಮ್ಮ ಜನಬಲೆ ಅಂತ ಬಂದಿತ್ತು ಯಾಕೆ ಜನಕ್ಕೆ ಗೊತ್ತಿದ್ದಾನೆ ಸಿನಿಮಾ ಎಂಚೊಂಡು ಒಂದು ದುಬೈಡ್ಲ ಸೋಲ್ಡ್ ಔಟ್ ಆಂಡ್ ಎಂಡೆಡ್ ಬಟ್ ದುಬೈ ಆಯ್ಬೋಕ ಬಾಕಿ ಓಲ್ ಮಾತ್ರ ರಿಲೀಸ್ ಆಂಡ್ 2 ದಿನಕ್ಕೆ ತುಂಬೆ ಮಾತೆಲ್ಲ ಸೋಲ್ಡ್ ಔಟ್ ಆತನು ಸೊ ಓಲ್ ಮಾತ್ರ ರಿಲೀಸ್ ಮಾಡ್ತಾ ಅವ್ಳು ಮಾತ್ರ ಭಾರಿ ಶೋಕದ ರೆಸ್ಪಾನ್ಸ್ ಬೈತನು ಇತ್ತೆ ಕುಡ್ಲದ ಪ್ರೀಮಿಯರ್ ಶೋ ಮಲ್ಪುನಂಚಿನ ಸಮಯ ಸೊ ನಿಖಲ್ ಮಾತ್ರ ತೂದು ಗ್ಯಾರಂಟಿ ನಿಖಲ್ ಎಂಜಾಯ್ ಮಲ್ಪರು ತೂದು ಎಂಜಾಯ್ ಮನ್ಪುಲಿಂದ ಕೇಳೋಣ ಜಾಸ್ತಿ ಬಾತಿ ರುಚಿ ಅವೇ ವಾಲ್ಟರ್ ಸರ್ ಪಲ್ನಾಕನೆ ಒಂದು
ಎಸ್ ಫೈನಲಿ ಇಂಕ್ಲು ಮೂವಿ ತಗೊಂಡು ಬಂದ ಸರ್ಕಸ್ ಮೂವಿ ಸೊ ಫುಲ್ ತಿಯರ ಗಾಯ್ಜಿ ಕ್ಲೈಮ್ಯಾಕ್ಸ್ ಗಾನಗೆ ಇಂಕ್ಲಿಗೆ ರಿವ್ಯೂ ದೆತ್ತೊಂದಿರುತ್ತಂಡ ಸೊ ಐಕೋಸ್ಕರ ಕುದಿದಾಯಿ ಬತ್ತ ಸೊ ಕಂಪ್ಲೀಟ್ ಮೂವಿ ನಿಕ್ಲೆ ಎಂಟರ್ಟೈನ್ಮೆಂಟ್ ಜಾಸ್ತಿ ಉಂಡು ದಯಪಂಡ ಇಡೀ ಥಿಯೇಟರ್ ತೆಲ್ತೊಂದಿತ್ತೇರು ಸೊ ಒಂಜೊಂಜಿ ಸೀನ್ಗೆಲ್ಲ ವಾ ತೆಲಿಕೆ ಪಂಡ ನಿಕ್ಲೆ ನಂಬಾಯ್ರ ಆ ನಮ್ಮನೆ ತೆಲ್ತೊಂದಿತ್ತೇರು ಸೊ ಮಾತೆಲ್ಲ ಬಂದ್ಲಕ ಗಿರ್ಗಿಟ್ಲ ಜಾಸ್ತಿನೂ ಹಿಟ್ ಹಾಕೊಂಡು ಪನೊಂದಿದ್ದೇರು ಸೊ ತುಳುನಾಡು ಇಂಚಿನ ಮೂವಿ ಬರ್ತದೆ ಹೊಸತೊಂದೆ ಪನೋಲಿಂಗ್ ಪನೊಂದಿತ್ತೇರು ಸೊ ರಿವ್ಯೂಸ್ ಇಲ್ಲ ಅಂಚನೆ ಮಸ್ತ್ ಜನ ಅಪ್ರಿಷಿಯೇಟ್ ಮಾಡಿದ್ದೇರು ಸೊ ನಿಖಿಲ್ಲ ಬಲ್ಲೆ ಮಸ್ತ್ ಎಂಜಾಯ್ ಮಾಡ್ತಾರೆ ಭುಜರಾಜ್ ವಾಮಜೂರ್ ಸರ್ ನಂತೂ ಡೈಲಾಗ್ ಅಂತೂ ಅನ್ನ ಕ್ಯಾರೆಕ್ಟರ್ ಸೂಪರ್ ಉಂಡೈಟ್ ಸೊ ಬೊಕ್ಕ ಅರವಿಂದ್ ಬೋಳರ್ ಒಂಜಿ ಡಿಫ್ರೆಂಟ್ ಕ್ಯಾರೆಕ್ಟರ್ ಬೈದೇರು ಸೊ ಮಾತೇನಲ್ಲ ಮಾತು ಕಾಮಿಕ್ ಡಟರ್ಲುಲ್ಲೇರು ನವೀನ್ ಡಿಪಡಿಸರ್ ಆದಿಪ್ಪು ಅಂಚನೆ ರಾಕ್ ಸ್ಟಾರ್ ರೂಪೇಶ್ ಶೆಟ್ಟಿ ಸೊ ರಚನಾ ರೈ ಹೆಂಕಲ್ನ ಕಾಲೇಜಿದ ಜೂನಿಯರ್ ಸೊ ಆರ್ಲ ಉಲ್ಲೇರು ಸೊ ಮಾತ ಒಂಜಿ ಇಡೀ ಟೋಟಲ್ ಮೂವಿ ಮಸ್ತ್ ಸೂಪರ್ ಬಾದ್ ಬೈದೇನು ಸೊ ನಿಖಿಲ ಟೂಲೆ ಮಿಸ್ ಮಲ್ಪಂದೆ ಟೂಲೆನ್ ಪನ್ನೋದು ಇಂಥ ವ್ಲಾಗ್ ನೀಡಿಗೆ ಎಂಡ್ ಮಂತಲ್ಲ ನೆಕ್ಸ್ಟ್ ವಿಡಿಯೋಡು ನನ್ನ ತಿಕ್ಕಗ